ಹಲೋ ಗೈಸ್, ನಮಸ್ತೆ. ವೆಲ್ಕಮ್ ಬ್ಯಾಕ್ ಟು ಸೋಪ್ ಆ್ಯಂಡ್ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್. ಒಂದು ಮಾವಿನ ಕುಲ್ಪುರ ಮಲ್ಲಿನ ವ್ಲಾಗ್ ಅವಳು ವ್ಲಾಗ್ ಎಂಚಾತನ ಪಂದು ಲಾಸ್ಟ್ ಮೊಟ್ಟ ಸ್ಕಿಪ್ ಮಲ್ಪಂದೆ ತೂದು ಎಂಜಾಯ್ ಮಾಡಿ ಫ್ರೆಂಡ್ಸ್. ಇಂಕರ ದೇವಸ್ಥಾನದಲ್ಲಿ ದುರ್ಗಾ ನಮಸ್ಕಾರ ಪೂಜೆ ಮಂಡಲ ಮಾಡ್ತೀರು. ಪೂಜೆ ಹಾಕಿನ ತೂಕ ನಮ್ಮ ಬ್ಲ್ಯಾಕ್ ಕ್ಯಾಪ್ ಪರಂದುಲ್ಲ ಗ್ಯಾಲು. ಗುಡ್ ಮಾರ್ನಿಂಗ್, ಶುಭೋದಯ, ಶುಭ ಶುಕ್ರವಾರ. ಎಂಚೆಲ್ಲಾರು ಮಾತ ನಲ್ಲವಲೆ ನಮ್ಮ ಕಾಪಿ ವರ್ಗ ಎನ್ನ ತುಲೆ ಕಂಡನಿ ಪೋಂದುಲ್ಲೇರು. ಈ ಫಿಗರ್ ಎಲ್ಲೋ ನೋಡ್ದಂಗೈತಲ್ಲ, ನಂಗೂ ಹಂಗೆ. ಅಲ್ಲ ಎಂಕಲ್ ಅಮ್ಮ ಡ್ಯೂಟಿ ಆಗುಂಡು ಅಮ್ಮನ ಶುಕ್ರವಾರದ ಕಾಂಡದ ಮಾತ ಹಾಯ್ ಬನ್ನಿ ತುಕ ಅಡಿಗೆ ಆಗುಂಡು. ಶುಕ್ರವಾರದ ಅಡಿಗೆ ಬೀನ್ಸ್, ಕಡಲೆ, ಮುಕ್ಕ ಟೊಮೆಟೊ ಸಾರು, ಬೆಳ್ಳುಳ್ಳಿ ಚಟ್ನಿ. ಸಾರ ಆಗುಂಡು. ಬೀನ್ಸ್ ಕಡಲೆ ಬೆಳ್ಳುಳ್ಳಿ ಚಟ್ನಿ ಸ್ಪೆಷಲ್ ಅದು ಎಂಕಲ್ನ ವಾರ ಅಂತೀನಿ. ವಾರ ಹೊಡೆದು ನಮ್ಮನೆದ ಚಟ್ನಿ ಎಂಕಲ್ನ ಅಂಚ ಬೆಳ್ಳುಳ್ಳಿ ಚಟ್ನಿ ನನ ಓಡು ತುಲೆ ಫ್ರೆಂಡ್ಸ್. ಎನಮೆಗ್ದಿ ಪೂತ ಪಾಟ್ಗೆ ಲೆಂಚ ಇನ್ನ ಪನ್ಪಿಂದೇಕ್ ಸರೋಲ್ ಬೆಚ್ಚ ಮಲ್ತದು ಲೆಂಚ ಹೊಟ್ಟೆ ಮಲ್ಪೋಡು ಪೂತ ಪಾಟ್ ಯಾಪಲ ತುಲೆ ಯಾಲೆಂಕ್ ಬರೋ ಇಪ್ಪುನ್ಗೆ ತೂಲೆ ಫ್ರೆಂಡ್ಸ್. ಅಲ್ಲೆಂಕ್ ಬರೋ ಇಪ್ಪುಗ ಮೀಸೋ ಇಪ್ಪು ಅನ್ಪಿನಿ. ಈ ನಮ್ಮನೆಲ್ಲ ಒಂಜಿ ಮೆಗ್ದಿನ ಉಳ್ಳೇರ ತೂಲೆ ಪಲ್ದಿಗೆ ಅಲ್ಲಿ ಪನ್ಪಿನಿ. ಅಲ್ಲಿಗೆ ಪೂತ ಮಾತ ಬಾರಿ ಗಿರ ಇನ್ನಿ ಕೋಡೆ ಒಂಜಿ ನರ್ಸರಿ ಹಿಡ್ದು ಬಸ ಒಯ್ದೋಳು ಕೂಡ ಹೂವು ರೆಡಿ ಮಲ್ ತೀತೋಲ್ ತೋಜೋಡು ಅಲ್ಲ ಆಗ್ತ ಕರ್ಬ ಕಾಯ್ತು ನೀರು ಕೊರ್ಪೋಲ್ಗೆ ಜೋಕ್ಲೆಗ್ ಮಲ್ಲಕ್ಕಲೆಲ್ಲ ಆಪುಂಡು. ಜೋಕ್ಲೆಲ್ಲ ಮತ್ತು ಈ ಪೋಡಿಗೆ ಗೆಪ್ಪರೆಗೆ ಕರ್ಬ ಕಾಯ್ತದ ಇಂಚ ನೀರು ಪಾಡ್ನ ಬರ ಅಲ್ಕ ಬೂರ್ವಿರು ಆಗಲೇ ಗೊತ್ತಿಪ್ಪರ ಬಲ್ಲಿ ಮಾತ್ರ ಗೊತ್ತಂತೆ ಉಂಬೆ ಯಾನ್ ಪಾಟಡ್ ಅಲ್ಲಿ ಗಿಡ ನಡೊಂದುಲ್ಲೋಳು ಪಾಡೊಂದುಲ್ಲೋಳು ಇಂಚ ಬಂಡೆತ ಉಂದೆ ಏನಪ್ಪುದಾರು ಜೀಸಿ ಪ್ಲ್ಯಾಂಟ್ಗೆ ಮೆಗ್ದಿ ಬನದುಲ್ಲೋಳು ಕೊಡೊಂಜುಂಡು ಉಂದೆ ಇನ್ನ ಆಯ್ತಾ ಬುಧಾರ ನೆನಪಿಜ್ಜಿಗೆ ಬುಧಾರ ನೆನಪಿಜ್ಜಿಗೆ ಅಂಡ ಶೋಕುಂಡು ಭಾರಿ ಪೊರ್ಲುಂಡು ಮಾತ್ರ ಲೈಪುರ ಇಂಚ ಪಾಡ್ದಿಕ್ಕಲ್ಲಿ ಎಂಕಲ್ನ ಪುಚ್ಚೆ ಪೂತ ಗಿಡತ್ತ ಮಿತ್ತು ಪೋಪಿಂತುಲ ಅಲ್ಲೇ ಮೊಲ್ ಬತ್ತೊಲ್ತುರೆ ಮಿಂಚು ಮೊಲ್ ಭಾರಿ ಜೋರ್ಲು ಅಲ್ಲ ಬಲ್ತೊಲ್ತುಲ ಅಲ್ಲ ಆಯೇ ಪತ್ತರ ಓಪಿನವೇನು ಹಾಲು ಮರತ ಮಿತ್ತು ಪೋದು ಕಲ್ಕುನು ತಿತ್ತು ಜಪುಡ್ಲೆ ಬಂದು ಅಲ್ಲ ಮೂಲೆರಿಲ್ಲ ತುಲಿ ಗುಂಡೆ ಮಿಂಚು ಮಿಂಚು ಆಯಲ್ಲಿ ಅವಳು
ಜಾಯ್ನ್ ಆಯ್ರೆ ಎಂಕ್ಲ ವಿಡಿಯೋಗು ಲಾಸ್ಟ್ ಆನಾಗ ಮೇರೆ ಇತ್ತಿಜೇರು ನೋಡಿ ಚೆನ್ನಾಗಿದ್ಯಾಕ ಮಧ್ಯಾಹ್ನ ಬೈದೇರು ಅಂಡ ಎಂಕ್ಲ ವ್ಲಾಗ್ ಮಲ್ಪರ ಇಜ್ಜಿ ಮೇರೆ ಪಿಗ್ಮಿ ಬೋತಿನ ರೀತಿ ಬರ್ತೇರು ಎಂಕ್ಲ ವ್ಲಾಗ್ ನೀಡೇಗಿನಿ ಎಂಡ್ ಮಾಡ್ತಂದಿಲ್ಲ ಅದ ಮಟ್ಟ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ನನ್ನ ಇಂಚನೆ ಮಲ್ಪನ ಎಂಕ್ಲ ವಿಡಿಯೋಗು ಆಯ್ನಾತ್ ಸಪೋರ್ಟ್ ಮಲ್ಪಲೆ ಗಾಯ್ಸ್ ಬಾಯ್ ಬಾಯ್ ಅಷ್ಟೇ.